ನಮಸ್ಕಾರ. ಉಪ್ಪಡ ಬಣ್ಣ ಒಂಜಿ ಮಲ್ತೊಂದುಲ್ಲ ಇನಿ ಐತ ಒಂದು ರೆಸಿಪಿ ಒಂದು ಕುಕ್ಕು ನೀರು ಪಾಡ್ದು ಈತ ಉಪ್ಪು ಪಾಡ್ದು ಒಂಜಿ ವಾರ ದಿವೊಲಿ ಒಂದು ಸಾಮಗ್ರಿ ಪೂರ ಉಂಡು ಇಟ್ಟು ಉಪ್ಪಡದ ಸಾಮಗ್ರಿ ಇತ್ತು ಸಾಮಾನು ಬಗೆ ಮುಂಚೆ ಪಾಡುವೆ ಕಡೆಯವರೆ ಮುಂಚೆ ಪೂರ ಕಡೆ ಹೊಡು ಹೊರನೆ ಆಪುಜಿ ಬೆಳ್ಳುಳ್ಳಿ ಸಾಸಿಮೆ ಜಾಸ್ತಿ ಸ್ವಲ್ಪ ಜಾಸ್ತಿ ಬಾಡ್ದೇನೆ ಎಡ್ಡ ಮುಂಚಿದ ಪುಡಿ ಮಾಲ್ತೈತೆ ಮಂಜಳದ ಪುಡಿ ಕಡೆ ಒಂದು ಅಲ್ಲ ಇದು ಸಣ್ಣ ಬೋಡು ತೆಲುಪು ಮಲ್ಪರವಲ್ಲಿ ಕುಕ್ಕುನ್ ಪಾಡ್ದು ಬಿರೋಡು ಮೆತ್ತೆ ఒక ಜೀರೆ ಪೊತ್ತುದು ಒಂಚೂರು ಫ್ರೈ ಮಲ್ತದು ಪುಡಿ ಮಲ್ಪೋಡು ಪುಡಿ ಮಲ್ತದು ಉಪ್ಪಡಗು ಬಿರಾಂಡ ಲಾಯ್ಕ್ ಪರಿಮಳ ಬರ್ಪುಂಡು ಟೇಸ್ಟ್ಲ ಬರ್ಪುಂಡು ತವದಿದು ಎಣ್ಣೆ ಪಾಡೋಡು ಎಣ್ಣೆಗೆ ఒక ಸಾಸಿಮೆ ಪಾಡೋಡು ಸಾಸಿಮೆ ಪಾಡ್ದು ಪುಡಾವಡು ಕಾಯೋಡು ಸರಿ ಸಾಸಿಮೆ ಪಾಡ್ದು ಕಡಿಪತ್ತ ಪಾಡೋಡು ಕಡಿಪಂತ ಹೆಚ್ಚ ಪಾಡೋಡು ಬೆಳ್ಳುಳ್ಳಿ ಪಾಡೋಡು ಸರಿ ಕಾಯೋಡು ಕೆಂಪೋಡು ಕಾಯ್ದು ಕೆಂಪೋಡು ಹಿಂಗೆ ಪಾಡೋಡು ಅರ್ಧ ಚಮಚ ಕಾಯಿನ ಎಡ್ಡೆ ಬರ್ಪು ಪರಿಮಳ ಮೆತ್ತೆದೆಲ್ಲ ಜೀರೆಲ್ಲ ಪುಡಿ ಮಲ್ತಿತ್ತಿನ ಪಾಡೋಡು ಪಾಡ್ದು ಅಂತ ಫುಲ್ ಮಗ್ಪೋಡು ಮಿತ್ತಿರ್ತು ಒಗ್ಗರಣೆ ಪಾಡೋಡು ಏನು ಚಪ್ಪೆ ಆಡು ಒಂಚೂರು ಎಣ್ಣೆ ಬೆಚ್ಚ ಪಾಡ್ರವಲ್ಲಿ ಕುಕ್ಕು ಬೇಯ್ತು ಬೀಲಕ್ಕೆ ಹಾಕೊಂಡು ಮಕ್ಪೋಡು ಜಾರಿಗೆ ಜಿಂಜಾವಡು ಉಪ್ಪಡು ಫುಲ್ ಮಲ್ತದು ಜಿಂಜಾದು ಸ್ಟೋರ್ ಮಲ್ತದು ಇವಡು ಧನ್ಯವಾದ ವಿಡಿಯೋ ತುಲೆ ತುಯ್ನಾಕ